ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಅಂದಾದ ವಿಡಿಯೋ ಮಂತೊಂದುಲ್ಲೆ ಪಂಡ ಯಾನೆನ್ನ ಬರ್ತ್ಡೇಗ್ ಕೆಲವು ಅಮೆಝಾನ್ ಡ್ರೆಸ್ ಪೂರ ದೆತೊಂದೆ ಐ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ ಅಂಚೆನೆ ನನ್ನ ಪರ್ಪ ಪೂರ ಬತ್ತನದ ನಮಕ್ ಡ್ರೆಸ್ ಏತಿತ್ತಂಡಲ್ಲ ಯಾವ್ಜಿ ಐ ಕ್ಯಾನ್ ಈ ಸರ್ತಿ ಅಮೆಝಾನ್ ಪರ್ಚೇಸ್ ಮಾಡ್ತದೆ ಐತ ಕ್ವಾಲಿಟಿ ಎಂಚುಂಡು ರೇಟ್ ಎತ್ತುಗೋರಿಯ ಎಂಚ ತೋಜುಂಡು ಡ್ರೆಸ್ ಪಂದ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ ಯಾನ್ ಅಮೆಝಾನ್ ಡ್ರೆಸ್ ಪೂರ ದೆತೊಂದಿ ಕಮ್ಮಿ ಅಂಚ ಈ ಸರ್ತಿ ಯಾನ್ ಅಮೆಝಾನ್ ದೆತೊಂದು ಟ್ರೈ ಮಲ್ಪುಗ ಪಂದ್ ಈ ಸರ್ತಿ ಅಮೆಝಾನ್ ಪರ್ಚೇಸ್ ಮಾಡ್ತದೆ ನಿಕ್ಲೆ ತೂಪವೇನು ಒಂಜೊಂಜಿ ಎಂಕ್ ಇಷ್ಟ ಆಪನಂಚಿನ ಅಫೋರ್ಡೇಬಲ್ ಪ್ರೈಸ್ ಎಡೆಡೆ ಕ್ವಾಲಿಟಿ ಡ್ರೆಸ್ ದೆತೊಂದಿನಿ ಯಾನ್ ಎಂಕ್ ಯೂಸ್ ಆಪನಂಚಿನ ಡ್ರೆಸ್ ದೆತೊಂದಿನಿ ಎನ್ನ ಬರ್ತ್ಡೇಗೆ ಯಾನ್ ಈತ್ ಡ್ರೆಸ್ ಎಲ್ಲ ಪಾಡ್ಜಿ ಪಂಡ ನನ್ನ ಪರ್ಪ ಪೂರ ಬತ್ತನ ಐಕೆ ಡ್ರೆಸ್ ಪೂರ ಬೋರ್ಡ್ ಆಪನ್ ನಮಕ್ ಅಪ ಪೂರ ಪಾಡನ್ ಪ್ಯಾರ್ ಆಪನ್ ಇತ್ತೆ ಔಟ್ ಸೈಡ್ ಪೋನಾಗ ಐತೆ ಜಾಸ್ತಿ ಎಂಕ್ ಔಟ್ ಸೈಡ್ ಪ್ಯಾರ್ ಎತ್ತಂಡ ಎಂಕ್ ಡ್ರೆಸ್ ಮಸ್ತ್ ಯೂಸ್ ಆಪನ್ ಬೋರ್ಡ್ ಆಪುಂಡು ಐಕೋಸ್ಕರ ಯಾನ್ ಎಂಕ್ ಬೋರ್ಡ್ ಆಯ್ನ ಎಂಕ್ ಯೂಸ್ ಆಪುನ ಡ್ರೆಸ್ ದೆತೊಂದಿನಿ ಗೈಸ್. ಫಸ್ಟ್ ಎಂಡ ಜೀನ್ಸ್ ಟಾಪ್ ಉಂಡು ಇದು ಪಿಂಕ್ ಕಲರ್ ಐಬೊಕ ಫ್ಲವರ್ ಡಿಸೈನ್ಸ್ ಉಂಡು ಬೊಕ ತುಯರ ಮಸ್ತ್ ಸೋಕ್ ಉಂಡು ಎಲ್ಲಿ ಜೋಕುಲ್ ಪಾಡ್ನ ಡ್ರೆಸ್ ತಲೆಕೊಂಡು ಜೀನ್ಸ್ ಇಂದು ಟಾಪ್ ಶೋಕ್ ತೋಜುಂಡು ಫ್ರಂಟ್ ರೌಂಡ್ ನೆಕ್ ಫುಲ್ ನೆಕ್ ಬರ್ಪುಂಡು ರೌಂಡ್ ನೆಕ್ ನಿಕ್ಲೆ ಬ್ಯಾಕ್ ಸೈಡ್ ಇಂಚ ಬರ್ಪುಂಡು ಐಬೊಕ ನೆಟ್ ಬಲ್ಲಲ್ ಉಂಡು ಬ್ಯಾಕ್ ಸೈಡ್ ಒಂದು ಮೆಟೀರಿಯಲ್ ಪಾಲಿಸ್ಟರ್ ಒಂದು ಮಸ್ತ್ ಸಾಫ್ಟ್ ಉಂಡು ಇತ್ತೆ ಬೇಸಿಗೆ ಗಾಲ ಇಂಚಿನ ಡ್ರೆಸ್ ಪಾಡ್ರೆ ಸೋಕ್ ಹಾಪುಂಡು ದಪ್ಪದ ಡ್ರೆಸ್ ಪೂರ ಪಾಡ್ರೆ ಹಾಪುಜಿ ಇಂದು ಪಾಡ್ರೆ ಕಂಫರ್ಟೇಬಲ್ ಉಂಡು ಇಂದು ಓ ಜೀನ್ಸ್ ಕ್ಲ ಸೋಕ್ ತೋಜುಂಡು నేను ವೇರ್ ಮಲ್ಪನಾಗ ಒಂಜಿ ಡಿಫ್ರೆಂಟ್ ಲುಕ್ ಓರ್ಪುಂಡು ಇಂಚೊಂಡು ಡ್ರೆಸ್ ಪಾರ್ಟಿಗೆ ಪೋನಾಗ ಐಬೊಕ ಔಟ್ ಸೈಡ್ ಪೋನಾಗ ನೆನ್ನೆ ವೇರ್ ಮಲ್ಪೊಲಿ ಸೋಕ್ ತೋಜುಂಡು ಸಪ್ರದಕ್ಲಿ ದಪ್ಪದಕ್ಲಿ ಏರ್ಲ ವೇರ್ ಮಲ್ಪೊಲಿ ಸೋಕ್ ತೋಜುಂಡು ಯಾನೊಂದು ಎಕ್ಸೆಸ್ ಸೈಜ್ ದೆತೊಂದಿನಿ ಎಕ್ಸೆಸ್ ಸೈಜ್ ಎಂಗ್ ಚೂರ್ ಲೂಸ್ ಆಪೇದನ್ ಬೊಕ ಟೈಟ್ ಫಿಟ್ ಮಲ್ದಿನಿ ನೆತ್ತ ಪ್ರೈಸ್ ತಕ್ಕ ಕ್ವಾಲಿಟಿ ಮಸ್ತ್ ಇಡ್ಡೆಂಡು ನೆನ್ನೆ ಯಾನ್ ವೇರ್ ಮಲ್ತಿದ್ ನಿಕ್ಲೆ ತೋಜಾವ ಎಂಚ ತೋಜುಂಡು ಪಂದ್ ನಿಕ್ಲೆ ತೂನ್ ಬಲೆ. ನೆಕ್ಸ್ಟ್ ಎಂಡ ಒಂಜಿ ಜೀನ್ಸ್ ಟಾಪ್ ಉಂಡು ಒಂದು ಮಸ್ತ್ ಶೋಕ್ ಉಂಡು ಸಾಫ್ಟ್ ಆದುಂಡು ಐಬುಕ್ಕ ನೆತ್ತ ಮೆಟೀರಿಯಲ್ ರಾಯನ್ ಮೆಟೀರಿಯಲ್ ಐಬುಕ್ ಒಂಚೂರು ಡಿಫ್ರೆಂಟ್ ಆದುಂಡು ರೆಡ್ ಕಲರ್ ಹಾರ್ಟ್ ಡಿಸೈನ್ ಉಂಡು ಐಬುಕ್ಕ ಫ್ರಂಟ್ ಇಂಚ ಒಂಜಿ ಡಿಸೈನ್ ಉಂಡು ನೆಕ್ ಒಂಜಿ ಗುಬ್ಬಿ ತಿಕ್ಕಾದು ಇಂಚ ಐಬುಕ್ಕ ಗುಬ್ಬಿ ತಿಕ್ಕಾವನು ಇಂಚ ನೆತ್ತ ಹಾಫ್ ಸ್ಲೀವ್ ಬಣ್ಣ ಡಿಫ್ರೆಂಟ್ ಉಂಡು ಅಂತೆ ಸ್ಲೀವ್ ನೆತ್ತ ಒಂಥರ ಬ್ಲೌಸ್ ಟೈಪ್ ಸಾಫ್ಟ್ ಮೆಟೀರಿಯಲ್ ಒಂದು ಈ ಶೆಕೆಗಾಲ ಕಂಫರ್ಟೇಬಲ್ ಆದುಂಡು ಮಸ್ತ್ ನಿಕ್ಲು ಓ ಜೀನ್ಸ್ నేను ವೇರ್ ಮನ್ಪೊಲಿ నేను ಕ್ಯಾಶುವಲ್ ಆದ ಪಾರ್ಟೀಸ್ ಪೋನಾಗ ಬೇಲೆ ಪೋಪುನಕ್ಲು ಬೇಲೆ ಪೋನಾಗ ಐಬುಕ್ ಔಟ್ ಸೈಡ್ ಪೋನ ಪೂರ ವೇರ್ ಮಲ್ಪೊಲಿ ಅಂದೇನೆ ಡೈಲಿ ವೇರ್ ಗ್ಲ ಯೂಸ್ ಮನ್ಪೊಲಿ ಮಸ್ತ್ ಸೋಕ್ ತೋಜುಂಡು నేను ವೇರ್ ಮಲ್ಪನಾಗ ಒಂಜಿ ಡಿಫ್ರೆಂಟ್ ಲುಕ್ ಕೊರ್ಪುಂಡು ಒಂಚೂರು ಡಿಫ್ರೆಂಟ್ ಆದ್ಲುಂಡು ಟಾಪ್ ನೆತ್ತ ರೇಟ್ ಏತ್ ಪಂದ್ ಯಾನ್ ಸೈಡ್ ಪಾಡ್ವೆ ಅಂಚೆನೆ నేను ವೇರ್ ಮಲ್ತದಾನಾಗ ಎಂಚ ತೋಜುಂಡು ಪಂದ್ ತೂನ್ ಬಲೆ. ತುಪ್ಪೈನಂಚಿನ ಕಲೆಕ್ಷನ್ಸ್ ದ ಲಿಂಕ್ ಅಂಡ್ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪೆ ನಿಖಿಲ್ ಪೋದ ಅಲ್ಪ ಚೆಕ್ ಮಾಡ್ತಂಡ ಯಾನು ಓ ಪೂರ ಕಲೆಕ್ಷನ್ಸ್ ದೆತೊಂದೆ ಅವು ಪೂರ ನಿಕ್ಲೆಗ್ ಒಂಜೇ ತಿಕ್ಕುಡು ಎನ್ನ ಅಮೆಝಾನ್ ಹಾಲ್ ಪ್ಯಾಕ್ ಸ್ಟೋರ್ಡ್ ತಿಕ್ಕುಂಡು ಯಾನ್ ಡಿಸ್ಕ್ರಿಪ್ಷನ್ ಕೊರ್ತಿನಂಚಿನ ಒಂಜಿ ಲಿಂಕ್ ನಿಕ್ಲಿ ಕ್ಲಿಕ್ ಮಾಡ್ತಂಡ ಯಾನ್ ಓ ಪೂರ ಡ್ರೆಸ್ ತೋತಂದ ಅವು ಪೂರ ನಿಕ್ಲೆಗ್ ಅಲ್ಪ ತೂಪ ಉಂಡು ನಿಕ್ಲಿ ಈಸಿ ಆದ್ ಪೋದು ನಿಕ್ಲೆಗ್ ಇಷ್ಟ ಆಯ್ನ ಪ್ರಾಡಕ್ಟ್ ಪರ್ಚೇಸ್ ಮಲ್ಪೊಲಿ ಅಮೆಝಾನ್ ಅಂತೆ ಬೇಗ ಡೆಲಿವರಿ ಆಪುಂಡು ಒಂದ್ 4 ದಿನಟ್ಟು ಡೆಲಿವರಿ ಆಪುಂಡು ಪ್ರಾಡಕ್ಟ್ ಪೂರ. ನೆಕ್ಸ್ಟ್ ಎಂಡ ಓ ಡ್ರೆಸ್ ಉಂಡು ಪಂದು ತೂಕ ಎಂಡ ನನೊಂಜಿ ಕುರ್ತಾ ಸೆಟ್ ಉಂಡು ಇದು ಕಾಟನ್ ಬ್ಲೆಂಡ್ ಕಾಟನ್ ಈಗ ಕ್ಯಾಮರಾ ಡೆಂಚ ತೋಜನ್ ಗೊತ್ತಿಜ್ಜಿ ಲೈಟ್ ಪಿಂಕ್ ಕಲರ್ ಐಬೊಕ ಫ್ಲವರ್ ಡಿಸೈನ್ ಉಂಡು ಅಲ್ಪ ಅಲ್ಪ ಫುಲ್ ಡಿಸೈನ್ ಉಂಡು ಐಬೊಕ ಹಾಫ್ ಸ್ಲೀವ್ ನಾನು ಎಕ್ಸಸೈಸ್ ದೆತೊಂದಿತ್ತೆ ಮಸ್ತ್ ಉದ್ದ ಎತ್ತುಂಡು ಐಬೊಕ ಐನ್ ಕಟ್ ಮಲ್ಪದು ಬೊಕ ಸ್ಟಿಚ್ ಮಲ್ತೀನಿ ಎಕ್ಸಸೈಸ್ ತಿಕ್ಕಿಜಿ ಬೊಕ ಎಸ್ದೆ ತೊಂಡೆ ಯಾನ್ ಕಾಟನ್ ಅತೊಂತೆ ಅಂಚ ನೆಟ್ ದಾಲ ಡಿಸೈನ್ ಮಸ್ತ್ ಎಂಬ್ರಾಯ್ಡರಿ ವರ್ಕ್ ದಾಲೆಜ್ಜಿ ಮುಲ್ಪ ಕೈ ತಲ್ಪ ಒಂಜಿ ವರ್ಕ್ ಉಂಡು ಚೂರು ಐಕೊಂಜಿ ಪ್ಲಾಜಾ ಪ್ಯಾಂಟ್ಲ್ ಉಂಡು ಐಟ್ ತಿರ್ತ್ ಒಂಚೂರು ವರ್ಕ್ ಉಂಡು ನೆಟ್ ಚೂರು ವರ್ಕ್ ಉಂಡು ಇಂದು ಕಾಟನ್ ಮೆಟೀರಿಯಲ್ ಅತ್ತ ಪ್ರೈಸ್ ತಕ್ಕ ಕ್ವಾಲಿಟಿ ಎಡ್ಡೆಂಡು ಎಂಕ್ ಇಷ್ಟ ಅಂಡು ಎಂಡ ಕಾಟನ್ ಡ್ರೆಸ್ ಜಾಸ್ತಿ ಇಜ್ಜಂಡು ಐ ಕ್ಯಾನ್ ಈ ಸರ್ತಿ ಕಾಟನ್ ಡ್ರೆಸ್ ದೆತೊಂದ್ಗ ಪಂದ್ ಕಾಟನ್ ದೆತೊಂದಿನಿ ಐಬೊಕ್ಕ ನೆಕ್ ಪಿಂಕ್ ಕಲರ್ ದುಪ್ಪಟ್ಟಲ ಉಂಡು ನೆಟ್ಲ ದಾಲ ಡಿಸೈನ್ ವರ್ಕ್ ದಾಲಜ್ಜಿ ನೆಟೆ ಮಾತ್ರ ಚೂರು ವರ್ಕ್ ಉಂಡು
ಈ ಕುರ್ತಾ ಸೆಟ್ ನಿಕ್ಲ ಔಟ್ ಸೈಡ್ ಪೋನಾಗ ಇವಾಗ ಟೆಂಪಲ್ ಪೋನಾಗ ಎಲ್ಲೆಲ್ಲ ಫಂಕ್ಷನ್ಸ್ ಪುರ ವೇರ್ ಮನ್ಪೊಲಿ ಸೋಕ್ತೋಜುನ್ ಮಾತೆರೆಗ್ಲ ಆ ಪ್ರೈಸ್ ಏತ್ ಬಂದೆ ಅನ್ ಸೈಡ್ ಪಾಡ್ವೆ ತೂಲೆ ಐಬೊಕ್ಕ ನೆನ್ ವೇರ್ ಮಲ್ತದಾನಾಗ ಇಂಚ ತೋಜುನ್ ಪಂತು ಒಂದ್ ಬಲೆ. ನೆಕ್ಸ್ಟ್ ಎಂಡ ನಾನೊಂಜಿ ಕುರ್ತಾ ಸೆಟ್ ಉಂಡು ಈ ಕಲರ್ ಎಂಡ್ ಚೂರು ಡಿಫ್ರೆಂಟ್ ಕಲರ್ ದೇ ತೊಂದೆ ಲೈಟ್ ಬ್ಲೂ ಕಲರ್ ಐವಕ ನೆಟ್ಲಂಚನೆ ಫ್ಲವರ್ ಡಿಸೈನ್ಸ್ ಉಂಡು ಇಂದುಲ ಹಾಫ್ ಸ್ಲೀವ್ ಫ್ರಂಟ್ ಇಡ್ಲ ಚೂರು ಡಿಸೈನ್ ಉಂಡು ಫ್ರಂಟ್ ಇಂಚ ಬರ್ಪುಂಡು ನೆಟೆ ಲೈನಿಂಗ್ ಉಂಡು ಐಬಕ ನೆಟೆ ನೆಟ್ಟೆಡ್ ಇಂದುಲಂಚನೆ ಮೆಟೀರಿಯಲ್ ಮಸ್ತ್ ಎಡ್ಡೆಂಡು ಐಬಕ ನೆಕ್ ಪ್ಯಾಂಟ್ಲ ಉಂಡು ನೆತ್ತ ಪ್ಯಾಂಟ್ ಲಂಚನೆ ಮಸ್ತ್ ಎಡ್ಡೆಂಡು ಐಬಕ ಇಲಾಸ್ಟಿಕ್ ಈಗ ಪ್ಯಾಂಟ್ ಇಡ್ದಾಲ ಡಿಸೈನ್ ಇಜ್ಜಿ ಪ್ಯಾಂಟ್ ಫುಲ್ ಪ್ಲೇನ್ ಉಂಡು ಐಬಕ ದುಪ್ಪಟ್ಟ ಉಂಡು ನೆಕ್ ನೆತ್ತ ದುಪ್ಪಟ್ಟ ಮಸ್ತ್ ಎಡ್ಡೆಂಡು ಒಂಥರ ವೈಟ್ ಕಲರ್ಡ್ ಉಂಡು ಐಬಕ ನೆಟೆ ಬಾರ್ಡರ್ ನೀಲಿಡುಂಡು ನೆತ್ತಲಂಚನೆ ಪ್ರೈಸ್ ತಕ್ಕ ಕ್ವಾಲಿಟಿ ಎಡ್ಡೆಂಡು ನೆನ್ ಔಟ್ ಸೈಡ್ ಪೋನಾಗ ಅಂಚನೆ ಪಾರ್ಟೀಸ್ ಎಲ್ಲೆಲ್ಲಿ ಫಂಕ್ಷನ್ಸ್ ಪುರ ನೆನ್ ವೇರ್ ಮನ್ಪೊಲಿ ಸೋಕ್ ತೋಜುಂಡು ಒಂದು ಮಾತೆರೆಗ್ಲ ಸೋಕ್ ತೋಜುಂಡು ಈ ಡ್ರೆಸ್ ನೆತ್ತ ರೇಟ್ ಎತ್ ಪಂದಿ ಅನ್ ಸೈಡ್ ಪಾಡು ತೂಲೆ ಅಂಚನೆ ನೆನ್ನೆ ಯಾನ್ ವೇರ್ ಮಲ್ತದಾನಾಗ ಎಂಚ ತೋಜುನ್ ಪಂದ್ ತೂನ್ ಬಲೆ. ನೆಕ್ಸ್ಟ್ ಎಂಡ್ ಒಂಜಿ ಟೀ ಶರ್ಟ್ ಉಂಡು ಈ ಟೀ ಶರ್ಟ್ ಹೆಂಗ್ ಮಸ್ತ್ ಇಷ್ಟ ಅಂಡ್ ಇಂದುಲ ಎಕ್ಸೆಸ್ ಸೈಜ್ ದೇತೊನ್ನಿ ಚೂರ್ ಲೂಸ್ ಹಾಪುಂಡು ಟೀ ಶರ್ಟ್ ಲೂಸ್ ಇತ್ತನ ಮಲ್ಲೆಚ್ಚಿ ಪಂದೆ ಅಂಡ್ ಟೈಟ್ ಫಿಟ್ ಮಲ್ತಿಜಿ ನೆನ್ನೆ ಡೈಲಿ ವೇರ್ ಗ್ಲ ಯೂಸ್ ಮನ್ಪೊಲಿ ಅಂಚನೆ ಔಟ್ ಸೈಡ್ ಪೋನ ಪೂರ ಯೂಸ್ ಮನ್ಪೊಲಿ ಎಲ್ಲೆಲ್ಲ ಪಾರ್ಟೀಸ್ ಪೋನಾಗಲ ನೆನ್ ವೇರ್ ಮನ್ಪೊಲಿ ಜೀನ್ಸ್ ಈ ಟೀ ಶರ್ಟ್ ಸೋಕ್ ತೋಜುಂಡು ಫ್ರಂಟ್ ಒಂಜಿ ಪಕ್ಕಿದ ಡಿಸೈನ್ ಉಂಡು ಬ್ಲಾಕ್ ಐಬಕ ಟೀ ಶರ್ಟ್ ಮುಲ್ಪ ತೀರ್ಥ ಕಟ್ ಉಂಡು ಈ ಟೀ ಶರ್ಟ್ ಲಂಚನೆ ಪ್ರೈಸ್ ತಕ್ಕ ಕ್ವಾಲಿಟಿ ಎಡ್ಡೆಂಡು ನೆತ್ತ ರೇಟ್ ಏತ್ ಬಂದೆ ಅನ್ ಸೈಡ್ ಪಾಡ್ವೆ ತೂಲೆ ಐಬಕ ನೆನ್ ಯಾನ್ ವೇರ್ ಮಲ್ತದಾನಾಗ ಎಂಚ ತೋಜುನ್ ಪಂದ್ ತೂನ್ ಬಲೆ. ನಿಕ್ಲೆ ಯಾನ್ ಬರ್ತ್ಡೇ ಗೋಪುರ ಡ್ರೆಸ್ ತೊಂದೆ ಐತ ಕ್ವಾಲಿಟಿ ಎಂಚಿತ್ತಿನ ಐವಾಗ ನಿಕ್ಲೆ ವೇರ್ ಮಂತ್ಲ ತೋಜದ ದಯ ಪಂಡ ನಿಕ್ಲೆಗ್ಲ ಒಂಜಿ ಐಡಿಯಾ ಬರ್ಪುಂಡಪ್ಪಗ ನಿಕ್ಲೆಗ್ಲ ಯಾನ್ ತೂಪಾಯಿನ ಡ್ರೆಸ್ ಇಷ್ಟ ಆದಿತ್ತಂಡ ನಿಕ್ಲೆಗ್ಲ ಓ ಆಂಡಲ್ ಡ್ರೆಸ್ ಬೋರ್ಡ್ ಇತ್ತಂಡ ನಿಕ್ಲೆನ್ನ ಅಮೆಝಾನ್ ಹಾಲ್ ಪ್ಯಾಕ್ ಸ್ಟೋರ್ಡ್ ಪೋದು ನಿಕ್ಲೆ ಪರ್ಚೇಸ್ ಮಲ್ಪೊಲಿ ಯಾನ್ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದಿಪ್ಪೆ ನಿಕ್ಲೆ ಬೋದು ಚೆಕ್ ಮನ್ಪುಲೆ ಅಂಚನೆ ಎನ್ನ ಚಾನಲ್ ಗೂ ಸಬ್ಸ್ಕ್ರೈಬ್ ಆದಿಜಿನ ಪ್ಲೀಸ್ ಬೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಡ್ರೆಸ್ ಪೂರ ಎಂಚೆತ್ತನೆ ಎಂಚ ತೋಜುನ್ ಪಂದ್ ಅಂಚನೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕು ಆತ್ನೆಟ ಟೇಕ್ ಕೇರ್ ಬಾಯ್.